ಸೊ ಶ್ವೇತಕ್ಕ, ಸಂತೋಷ್ ಅಣ್ಣ ಎನ್ನ ಶೋತ ಬುದಾರು ಬೈಟ್ ಕಾಫಿ ವಿತ್ ವಿಜಯ್ ಜೀವನ್. ಸೊ ಇತ್ತೆ ಕಾಫಿ ಪರ್ದ್ ಅಂತ ಹೀಟ್ ಆದಪ್ಪು. ಸೊ ಕೂಲ್ ಆದ ನಿಕ್ಲೆಗ್ ಪರ್ರಗೋಸ್ಕರ ಬೊಂಡ ನೀರ್ದಿತ್ತೆ. ಸೊ ಪರೊಂದು ನೆಕ್ಸ್ಟ್ ಸೆಷನ್ ದಂಚಿ ಹೋಯ್ತು. ಕರೆಕ್ಟ್ ನಮ್ಮ ಐಟ್ ಮಾತ ವಿಷಯ ಪಾಡ್ದು. ಓಕೆ, ಸೊ ನೆಕ್ಸ್ಟ್ ಸೆಷನ್ ದಂಚಿ ಹೋಯ್. ಸೊ ನೆಕ್ಸ್ಟ್ ಸೆಷನ್ ಇಸ್ ಬೇಸಿಕಲಿ ಆಡಿಯನ್ಸ್ ಕ್ವೆಶ್ಚನ್ಸ್. ಕೇಂದ್ರ ಒಂಜ ಜನ ಯಾಲ ಕೇನು ಸೇರ ನಿಂದಿತ್ತೆ ಇಂಚ ಫಸ್ಟ್ ರೀಸೆಂಟ್ ಎಪಿಸೋಡ್ ಸ್ಟಾರ್ಟ್ ಆಯ್ತು. ಸೊ ಕೇನ ರಾಶಿವೆ ಇದ್ದರೆ ಐಟ್ ಫನ್ ಆದಪ್ಪ నేను ಒಂಜಾತೆನ್ ಸೆಲೆಕ್ಟ್ ಮಾಡ್ತಿದ್ರೆ ಕೇನ. ಸೊ ಇನ್ಸ್ಟಾಗ್ರಾಮ್ ಸ್ಟೋರಿ ಪಾಡ್ದಿತ್ತೆ VJ_ ಜೀವನಿ ಒಂಜಿ ಪ್ರೊಫೈಲ್. ಸೊ ಐಟ್ ತೋಲೆ ಐಟ್ ನಿಕ್ಲೆ ಸ್ಟೋರಿ ಕ್ವೆಶ್ಚನ್ಸ್ ಕೇಂದ್ರತ್ತನಲ್ಲ ಕೇನೊಲಿ ಬೇತೆಯನ್ನ ಗೆಸ್ಟ್ ಏರ್ ಬರ್ತಾರೆ ಅಕ್ಲೇಗ್ಲ. ಸೊ ಶ್ವೇತಕ್ಕಗ ಒಂಜಾತ್ ಕ್ವೆಶ್ಚನ್ಸ್ ಬೈದನ್. ಸೊ ಐ ಆಸ್ಕ್ ಸಮ್ ಆಫ್ ದ ಕ್ವೆಶ್ಚನ್ಸ್ ವಿಚ್ ಐ ಫೀಲ್ it's fun to answer. Okay, so starting with the first question of this session, onji janaki enondallere since 1992 tikki bantinare. So aar kenondallere first of all our wish maltondallere happy wedding anniversary. Thank and ink 2021 madma dala tips unde happy family gift. Santosh anna Shwetaka. Santosh anna first malle dayapana Shwetaka bakka paatra rude. Okay. ಯಾರು ಒಂಜೆ ಬಂದಿದೆ ದಾಲ ಎಕ್ಸ್ಪೆಕ್ಟ್ ಮಲ್ಪೊಡ್ಸಿ ಕರೆನ್ಸಿ ದಿನ ತಿಕ್ಕಿನ ನಾಡಲ ತಿನ್ಲೆ ಪಕ್ಕ ಸುಧರ್ ವೇರಿ that is not true ಕರೆನ್ಸಿ ದಿನ ತಿಂದ್ರೆ ಬಲ್ಲಿ ಮಲ್ಪೊನಿ ಕರೆನ್ಸಿ ದಿನ ಕೊಂಡ ತಿನ್ಲೆ ಎಕ್ಸ್ಪೆಕ್ಟ್ ಮಲ್ಪೊಚ್ಚಿ ಪಕ್ಕ ಸುಧರ್ ವೇರಿ ಟಿಕಿ ದಾಲ ಇಜ್ಜಿ ಪನಗ ಒಂಚೂರು ಅಂಡರ್ಸ್ಟ್ಯಾಂಡಿಂಗ್ ಬೋದು ಬಕ್ಕ ಲಡೆ ವಂತೆ ಪನಗ ವೈಫ್ ದಾಲ ಪಂಡ ಓಕೆ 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 ಎಂದೆ ಒಪ್ಪುಲೆ and enkalai must come me because we fight a lot. So enkalai tuvinakal pante lavidavi we fight, but end of the day enkalai sari happa. So most important thing is swanta understanding ate avu pudunda onchu cooking kalple. That is more important because every time wife nakal cook mantanda niklegla bejara. So you need to know. So enda tips kenora enna madme ate jandal tips korode ಎನ್ನನೆ ಟೀಮ್ ದ ಅತ್ತ ಮದ್ಮೆನ ಹೋಚತ್ತು ಎನ್ನನೆ ಟೀಮ್ ಉಂಡು. ಸೊ ಲೋನ್ಲಿ ಕ್ರಿಯೇಟರ್ಸ್ ವೆರಿ ನೈಸ್ ಬ್ಲಾಕ್ ಅಂಡ್ ಬ್ಲೂ ಪ್ರೊಡಕ್ಷನ್ ಅದಪ್ಪು. ಸೊ ಲೋನ್ಲಿ ಕ್ರಿಯೇಟರ್ಸ್ ಇರೆಗ್ ಪ್ರೀ ವೆಡ್ಡಿಂಗ್ ಶೂಟ್ ಗೆ ಬರ್ತಾರೆ. ಬ್ಲಾಕ್ ಅಂಡ್ ಬ್ಲೂ ಪ್ರೊಡಕ್ಷನ್ ನಿಕಲ ದಾದ ಎಡಿಟಿಂಗ್ ಇತ್ತನಲ್ಲ ಮಲ್ತು ಬರ್ತಾರೆ. ಏನಂದೆ ಬಿಡೋಡು ಪೋಸ್ಟ್ ಬೋರ್ಡ ಪಾರ್ಟ್ನರ್ ಬೋರ್ಡೆ ಕೋ ಪಾರ್ಟ್ನರ್ ಮೂಲಲ್ಲ ನೀರನ್ನು ಬಂಜಿಗೆ ಹಾಕು. ಓಕೆ ಬಟ್ ಜೋಕ್ಸ್ ಅಪಾರ್ಟ್ ಮದುವೆ ಆರೆಗೆ ನಿಕಲ್ ಬೋರ್ಡು ಮದುವೆ ಆಯಬಕ ಈನ ಬೋರ್ಡ್ ಅವಿನ್ಯಾನ್ ಪಂಡ ಮದಿಮೆ ಆನಗ ಇಂಕುಲು ಬೋರ್ಡು ಪಂಡ ಟೀಮ್ ಪ್ರೀ ವೆಡ್ಡಿಂಗ್ ಶೂಟ್ ದಕ್ಕುಲು ಹೋಸ್ಟ್ ಬೋರ್ಡ್ ಮಾತ ಬೋರ್ಡ್. ಥ್ಯಾಂಕ್ ಯು ಸೋ ಮಚ್. ಫ್ಯಾಬ್ಯುಲಸ್ ಜಾಬ್, ಫ್ಯಾಬ್ಯುಲಸ್ ಎಡಿಟಿಂಗ್ ಮಾತ ಎಡ್ಡೆ ಅವನುಂಡು. ಸೊ ಕುಡೋಸ್ ಟು ಯು ಆಲ್ ಅಂಡ್ ದೆನ್ MC ಗೆ ಅನ್ನೋಲೆ ಆರ್ಲೋಲೆ. ಸೊ ಡೋಂಟ್ ಫರ್ಗೆಟ್ ಮೈ ನೇಮ್. ಅದಿ ಮೈ ಬಕದ ಪನ್ನಿ ಆರ್ ಫ್ರೀಕ್ ಬರ್ಪೇರು ಇಂಕೊಂತೆ ಚಾರ್ಜಸ್ ನೋ ಅವು ಯಾನ್ ಬಕ್ಕದ ಕುಕಿಂಗ್ ದ ಮದ್ಮೆ ಬಕ್ಕದ ಯಾನ್ ಬಡ ಅವು ಆರ್ ಬಡ ಕರೆಕ್ಟ್ ಅಂಡ್ ಮದ್ಮೆ ಆಯರಗಿರಗದಾದ ಬೋರ್ಡು ಮದ್ಮೆ ಆಯ್ ಬಕ್ಕದಾದ ಓಡು ಮದ್ಮೆ ಆಯ್ ಬೊಕ್ಕ ಇಂಚ ಸುಧಾರೋಡು everything is explained, so it's very clear and then on. So moving on to the next question of this session. Okay. So onji janake ಏನೊಂದಲ್ಲರೆ so ಈತ ಕ್ಯೂಟ್ ಉಲ್ಲರು ಕೃತಿ ಶಿವಯೋಗಿ ಪಂಪಿನ ಕೇರೊಂದಲ್ಲರೆ. So she is so cute. So what is the secret of such beautiful and glowing skin? ನೀನಂದು ಬಂದ್ರಿ ಮೇಬಿ ಏನಾರ್ದ ಹತ್ರದ ಅದು ಪಂಡ್ರ ಸೊ ಮೂಲೆಂಚ ಬನಗ ಕ್ರೆಡಿಟ್ ಎವ್ರಿಥಿಂಗ್ ನಾಲಗತನ್ ರಿತನ ಆರ್ಗಿತಂದೆ ಅಂಡ್ ನಾಲ ಹಾಳಾದಿತ್ತು ಅವರೇ ಅಂಚತ್ತೆ ಇತ್ತೆ ಮದ್ಮೆ ಅವಡ್ದು ಪೊರ್ಲಿತ್ತಲ್ಲ ಅತ್ ಮದ್ಮೆ ಐ ಬೊಕ್ಕ ಬರ್ಲ. ಐ ಅಗ್ರಿ ಮದ್ಮೆ ಐ ಬೊಕ್ಕ ಬರ್ಲ ಐ ಅಗ್ರಿ ದಟ್ ಬಿಕಾಸ್ ಒಂಜಾತ್ ಮದ್ಮೆರ್ ದುಮ್ಮದ ಫೋಟೋಸ್ ಸ್ಕ್ರೀನ್ ಪಾಡ್ಗ ಎಡಿಟ್ ದಾರ್ ಪವನ್ ಸ್ಕ್ರೀನ್ ಪಾಡೋದಿಲ್ಲ ಅದ. ಎಸ್ ಓಕೆ ಪಾಡ್ಲ ನೈಸ್ ಕ್ಲಿಯರ್ ಅದ ಮದ್ಮೆರ್ ದುಂಬು ಇಂಚತ್ತೇರು ಮದ್ಮೆ ಐ ಬೊಕ್ಕ ಇಂಚಾಯ್ ಸ್ಕಿನ್ ದ ಬಗ್ಗೆ ಅಂಡ್ ಸತ್ಯ ಬನ್ನೋಡಾಣ ಜಾಸ್ತಿ ಕೇರ್ ಟೇಕಿಂಗ್ ಪೂರ ನಾಲೆಜ್ ಬಿಕಾಸ್ ಏನಾರ ಅಡ್ಡ ಜೋಕಲು ಅಂಡ್ ದೆನ್ ಮೈ ವರ್ಕ್ ಹಿಂಗೆ ಟೈಮ್ ಕೊರ್ಪುಜಿ. ಬಟ್ ಎಸ್ ಒಂಜಿ ಟಿಪ್ಸ್ ಯಾ ನಿಕ್ಲಿಗ್ ಕೊರ್ರೆಗ್ ಇಷ್ಟ ಮಾಡ್ಬೋದು ದಾರ್ಪನಾಗ ಏತ್ ನಿಕ್ಲಿಗ್ ಶೂಟ್ಸ್ ದಾದ ಇತ್ತನಲ್ಲ ಮೇಕಪ್ ದಲ್ಲ ಪಾಡ್ದಿತ್ತಾಡ ಎಂಡ್ ಆಫ್ ದಿ ಡೇ ಜೊಪ್ಪನಾಗ ಒಂಚೂರು ಕೊಕೊನಟ್ ಆಯಿಲ್ ಅನ್ನ ಫೇಸಿಗೆ ಪಾಡ್ಜಿರ್ತಾಡ. ಯು ವಿಲ್ ಹ್ಯಾವ್ ದಟ್ ಒಂಜಿ ಸ್ಕಿನ್ ಅಲರ್ಜೀಸ್ ಆಪಿನಿ ಅದಾದ ಅಂದ್ರೆ ಇತ್ತಂಡ ಮಸ್ತ್ ಕಮ್ಮಿ ಹಾಕೊಂಡು
So coconut oil will be the best remedy for every kind of skin. Kode ratta that- paadadara? Yes, yan April Nijana? because makeup advise so shoots uppundu and now it recently start ಮಾಡ್ತೀವಿ, so that's why I apply. Nice. Okay. Thank you. I hope you have got your answer. So moving on to the next question. So next question came there, the Okay. powerhouse. So Sharan. Wow! I should tell I seriously loved his videos. This lockdown was good for me only because of him. His videos, yeah. Because yan Sharan videos must late to ini and yan doing first dinadinchi idda mutta mata videos mata YouTube check malple the powerhouse wines are videos varundo. best yeah. Okay, so our question danchi barka. So our raddu question came there. Oh my So God. raddu la kenga. So first question is Irna husband is normally Shweta Kapoorlu ler attu pan rapuj. Oh. Correct? Are edudulla like just kidding. Okay. So Shweta Kapoorlu ler so onjad Instagram adi uppirada. Katu antlave I gonji radi petta hakadu bokar repeat ade. Instagram onjad ಕೆಲವರು ಪುರಪ್ಪರು. So Shweta, you look very good. You are my crush. Fabulous, hot, You are my crush. crush. You are my crush. Ancha incha pura pantana. Ha. So to all those men, akala message ಗೆ ಸಂತೋಷ್ ಅಣ್ಣ ಇಂಚ react ಮಾಡಿ. Okay. ಅವೆ ನಾನು ಆನ್ಸರ್ ಮಾಡ್ಬೇಡ ಆರೆ ಆನ್ಸರ್ ಮಾಡ್ಬೇಡ. It's fine. ಇರ್ಲ. Okay, okay. ಯಾರು ಆನ್ಸರ್? Basically, ಯಾನ್ ಅನ್ಸ್ಕೊಂತ. Basically, I don't like to see her phone or something. Okay, good. ಯಾನ್ ಪೋಪಿನೇಜ್ ಅಲ್ಲ ಪರ್ಸನಲ್ ಲೈಫ್. Yeah, it is like how ಎನ್ನ ಲೈಫ್ ಎನ್ನ ಅಲ್ಲ ha ಲೈಫ್. in Chapanaga That initially how one should like I used to search here there see that this okay then when I became little matured I thought I should give some space to him because he is giving to me, he is not doing that stuff like seeing that this so Alpat Bokka he is not checking my phone but to all those men if Santosh I wanted him to react like ee rundu yan reply mankodu omege ancha I wanted him to react You but wanted him to I actually wanted him to react like that. but our incha panage narna idure insta tondilla I am typing the ಏನ್ message ಪುನೀತ್? kind of attitude So basically side out alla man pade ಸೊ ಬೇಸಿಕಲಿ ಪನೋಡಾಂಡ ಶ್ವೇತಕ್ಕಗ ಸಂತೋಷನೆ ಪೊಸೆಸಿವ್ ಉಪ್ಪೋಡು ಹಾ. ಬಟ್ ಆರ್ ಪೊಸೆಸಿವ್ ಇಜ್ಜೆ ಬಟ್ ಯಾನ್ ಶ್ವೇತಕ್ಕ ಸಂತೋಷ್ ಅಣ್ಣನ ಬಗ್ಗೆ ಬಾರಿ ಪೊಸೆಸಿವ್ ಉಲ್ಲಿರುವಂತ ವಿಷಯ ಬೈದು ulla ಉಲ್ಲಿರ I agree ಯಾ ವೆರಿ ಗುಡ್ agree ಸೊ ಮಾತ ಗುಟ್ಟು ಮಾತ ರಟ್ಟ ಒಂದುಂಡು ಅಂಡ್ ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್ Sharan this was not done na ಸೊ okay ಶರಣ್ನ ನೆಕ್ಸ್ಟ್ ಕ್ವೆಶ್ಚನ್ ಕೇಳೋಡು Okay. ಸೊ ಶರಣ್ನ ನೆಕ್ಸ್ಟ್ ಕ್ವೆಶ್ಚನ್ ಬರ್ತದಾದ ಪಂಡ ಶ್ವೇತಕ್ಕ ಕಾಲೇಜ್ ಟೈಮ್ ಮದ್ಮೆ ಆತೀನಿ ಹಾ. ಸೊ ಕಾಲೇಜ್ ಟೈಮ್ ಇರೇಗಿ ಹಾ. ಪಂಡ ಆ ಸೈಡ್ ಇರುತ್ತೆ ಈನ ಸೈಡ್ ಇರುತ್ತೆ ಕ್ರಶ್ ಇತ್ತನ್ ಕ್ರಶಸ್ ಇತ್ತನ್ ಲೈನ್ ಹಾಕೊಂಡಿತ್ತ ಬಟ್ ಓಲ ಮೂವ್ ಪಾಸ್ ಆಯ್ತು ದಯಪನಗ ಬೇಗ ಬಟ್ ಮೇರೆಗೆ ಮನೊಂದಿತ್ತ ಆಯ್ನ್ ತಗೊಂದಿಲ್ಲ ವುಮೆನ್ ತಗೊಂದಿಲ್ಲ ಐ ಲೈನ್ ಪಡೊಂದಿಲ್ಲ ನಂಬರ್ಸ್ ಚೇಂಜ್ ಮಂತೊಂದಿತ್ತ ಸೊ ಮೀನ್ ನಂಬರ್ ಗಡಿ ಗಡಿ ಎನ್ನೆಲ್ಲ ಕಾಲ್ ಬರ್ತೀನಿ ಇಷ್ಟು ಚೇಂಜ್ ನಂಬರ್ಸ್ ಬಟ್ ಡೆಫಿನೆಟ್ಲಿ ಇತ್ತು ನಂಚಿನ ಒಂಜಿ ಮನುಷ್ಯನೇ ಇಜ್ಜರು ವರ್ಲ್ಡ್ ಕಿ ಲೈನೇ ಪಾಡ್ತಿದ್ದಾರೆ ಕ್ರಶೇ ಇತ್ತು ಜೀಂದ್ ಸೊ yes. ಎರಡು ಕ್ವಶನ್ ಕೇಳಿತ್ತು ಹಾ. ಇನ್ ಕೇಸ್ ಇತ್ತ ನಮ್ಮ ಮದ್ಮೆ ಹೊಡ್ದುಂಡು ಕೇರಳ ಒಂಜಿ ಆಣ್ ಬರ್ತದೆ ಯಾನ್ ಶ್ವೇತನ್ ಲವ್ ಮಲ್ದೆ ಎಲ್ಲ ಮದ್ಮೆ ಹೊಡುಂದು ಎನ್ನಡ ಬರ್ತದೆ ಕೇನ್ ಡೇರ್ಡ ಏನ ಮಲ್ಪೋರ್ ಅಂತ ಕೇಂದ್ರ ಅಪಾಗನೆ ಕೇಂದ್ರ ಅಪಗನೆ ಸ್ಟಾರ್ಟಿಂಗ್ ಇದೆ ದೆನ್ ಐ ಸೆಡ್ ಐ ವಿಲ್ ಫಸ್ಟ್ ಸ್ಪೀಕ್ ಟು ಯು ಯಾ ವೆರಿ ಯಾನ್ ನಿನ್ನಡಕ್ಕೇನು ಫಸ್ಟ್ ಹಾ ನಿಜಾನಾ ನಿಜ ನಿಜಾನಾ ಹಾ. ಇಫ್ ಯು ಲವ್ ಮಲ್ತೊಂದಿಲ್ಲಾರ ಇಫ್ ಯು ಆರ್ ಇಂಟ್ರೆಸ್ಟೆಡ್ ಟು ಮ್ಯಾರಿ ಹಿಮ್ ಯಾ So this is what he Left answered out. and I really liked the answer because end of the day ಹಿಂಗ್ ಗೊತ್ತಾಂಡ್ ಕಿ ಯಾರ್ ಆಯನ ಪಾತ್ರಕ್ಕೆ ನಿಜ ಫಸ್ಟ್ ಎಂದಕ್ಕೆ ಅಂದ್ರೆ and ಹಿಂಗ್ ಆಯನ ಮದ್ವೆ ಮಾಡಿರ್ತೀನಿ ನಾನು ಆಪೇನೆ ಸೊ ದಟ್ಸ್ ಅ ಡಿಫರೆಂಟ್ ಕೇಸ್ ಗೊತ್ತಾನದೆ ಯಾಕಂದ ಮದ್ಮೆ ಬಕ್ಕದಾದ ಅವರು ಟಿಪ್ಸ್ ಇಲ್ಲ ಅಪ್ಲೈ ಆಪುಂಡು ಆಪುಂಡ್ ಯಾ ತುಮಲ್ಲೆ ಅಂಡ್ ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್ ಸೊ ನೆಕ್ಸ್ಟ್ ಕ್ವೆಶ್ಚನ್ ದಿಶಾ ಪುತ್ರ ಅಂಕೆ ಅಂದೆ ಓಕೆ ಸೊ ದಿಶಕ್ಕಗೆ ಅಂದೇರೆ ಸೊ ದಿಶಕ್ಕನ ಕ್ವೆಶ್ಚನ್ ಬರ್ತದಾದ ಪಂಡ ಸಂತೋಷ್ ಅಣ್ಣಗ್ ಇತ್ತ ಆಕ್ಚುಲಿ ಸ್ಪೀಕಿಂಗ್ ಶ್ವೇತಕ್ಕಗೆ ರಡ್ಡು ಜೋಕುಲು ಲೇರು ಪೊನ್ ಜೋಕುಲು ರಡ್ಡು ಜನ ಲೇರು ದೇ ಲಿಟಲ್ ಏತಿ ಒಂಜಿ 9 years ಬೊಕೊಂಜಿ 5 years 5 years ಬೊಕ್ಕ 9 years ರಡ್ಡು ಜೋಕುಲು ಲೇರು ಇನ್ನಿಲ್ಲ ತೊಂಬರ್ರ ಆಯ್ಜಿ ಸಂತೋಷ್ ಅಣ್ಣಡ ಪಂಡ ಈರ್ ಬನ್ನಾಗ್ಲಿಲ್ಲ ತೊಂಬಲ್ಲೆ ಬಟ್ ಆಯ್ಜಿ ಸೊ ಡ್ಯೂ ಟು ಸಮ್ ರೀಸನ್ಸ್ ಆಯ್ಜಿ ಬೈತಿತ್ತಿನ ಶೋಲ ಆತಂದ ಬೈದಿತ್ತನ ಕಾಫಿ ಬೊಂಡ ಉಳ್ಳೋದ್ ಬೈತಿತ್ತಂದೆ ಓಕೆ ಸೊ ಸ್ಪೀಕಿಂಗ್ ಅಬೌಟ್ ದ ಕ್ವೆಶ್ಚನ್ ಸೊ ದಿಶಕ್ಕನ ಕ್ವೆಶ್ಚನ್ ದಾದ ಪಂಡ ದಿಶಾ ಪುತ್ರನ ಕ್ವೆಶ್ಚನ್ ದಾದ ಪಂಡ ಸೊ ಸಂತೋಷ್ ಅಣ್ಣಗ್ ಆಣು ಬಾಲೆ ಬೋರ್ಡು ಬಂದು ಬಾರಿ ಆಸೆ ಇತ್ತನಿಗೆ ಸೊ ಇತ್ತ ರಡ್ಡು ಪೊಣ್ಣ ಆತಂಡು ಆಣಗ್ ಪ್ಲಾನ್ ಯಾಪ
So this is not ಸಂತೋಷ್ ಅಣ್ಣ ಬಂದ ಪೇರಿಗೆ ಆನ್ಸರ್ ಇದಕ್ಕೆ ಆರತ ಪ್ಲಾನ್ ಆಕ್ಚುಲಿ ಯಾನ್ ಬಂದ ಇರ್ತೀನಿ. ದ ಥಿಂಗ್ ಇಸ್ ದಟ್ ಅಲೆಗ್ ಆಣ್ ಬಾಲೆ ಬೋಡಿತ್ತು ಸ್ಟಾರ್ಟಿಂಗ್ ಇರ್ದೀಚಿ. Yes. So unfortunately unfortunately ಎಂಗಿಲ್ ಮಸ್ಕತ್ ಇತ್ತ ನಾನು ಫಸ್ಟ್ ಪ್ರೆಗ್ನೆನ್ಸಿ. ಸೊ ಸ್ಕ್ಯಾನಿಂಗ್ ರಿಸಲ್ಟ್ ಬಂದ್ಪೇರು ಹೌದು ಇಂಡಿಯಾಡು ರಿಸಲ್ಟ್ ಬಂದಿದೆ. ಸೊ ಜಸ್ಟ್ ಮೋಲ್ ಸ್ಕ್ಯಾನಿಂಗ್ ಹೋದ್ ಪಿದೈ ಬಂದಾಗ ಐ ವಾಸ್ ಜಸ್ಟ್ ಲುಕಿಂಗ್ ಎಟ್ ಅವರ್ ಫೇಸ್. ಸೊ ಫೇಸ್ ಫುಲ್ ಒಂಜಿ ಡೌನ್ ಇತ್ತು. ಸೊ ಸೊ ಯಾನ್ ಇಮ್ಯಾಜಿನ್ ಮಲ್ತೆ ಒಂದು ಪೊಣ್ಣು ಬಾಲೆ 100% ಪೊಣ್ಣು ಬಾಲೆ ಈ ಐಕ್ ಹತ್ರದ ಮೊದಲು ಒಂಚೂರು ಡೌನ್ ಉಂಟು ಮೊದಲಿಗೆ ಆಣ್ ಬೋಡಿತ್ತು ನಾವು ಪನೊಂದಿತ್ತೆ ಪಾತ್ರ ಒಂದು ಪನೊಂದಿತ್ತು. ಐ ವಾಸ್ ಸೋ ಮಚ್ ಹ್ಯಾಪಿ. ಸೊ ಹೆಂಗ್ ಪನ ಖುಷಿ ಆದಿತ್ತು ಹೆಂಗ್ ಪೊಣ್ಣು ಬಾಲೆನೆ ಬೋಡಿತ್ತು ಅಂದ್ರೆ ಅಂಚ ಯಾನ್ ಖುಷಿ ಆದಿತ್ತೆ. ಸೊ ಅಂಚೆ ನಾವು ಸೆಕೆಂಡ್ ಇಡ್ಲ ಬಿಕಾಸ್ ಮೇ ಬಿ ದಿಶಾ ಅಂಚಿಂಚಿ ಮಂತಲ್ಲ ಕ್ವಶನ್ ಗೊತ್ತು. तो ಎಂಕ್ ಪೊಂಡು ವಾಲೆನೆ ಬೋಡಿತೀನಿ ಅಲೆಗ ಆಣ್ ಬಾಲೆ ಬೋಡಿತೀನಿ ಶ್ವೇತಾಗಿ. ದಿಶಾ ಅಂಚಿಂಚಿ ಒಂದು ಯಾನ್ ಅಂಚಿಂಚಿ ಮಾಡ್ತೀನಿ. ಶಿ ಆಲ್ವೇಸ್ ವಾಂಟೆಡ್ ಅ ಬೇಬಿ ಬಾಯ್. ಸೊ ಸಂತೋಷ್ ಅಣ್ಣ ಸೊ ಆಸ್ಕರ್ ಯಾಪ ನೆಕ್ಸ್ಟ್ ಪ್ಲಾನ್ ಅಂಚ ದಿಶಾ ಐ ಆಮ್ ಟೆಲ್ಲಿಂಗ್ ಯು 2022 ಮದಿಮೆ ಅಲ್ಲ ಒಂಚ ಪೆದ್ದಲ ಆಣ್ ಬಾಲೆ ಗಿವ್ ಇಟ್ ಟು ಮೀ ಯಾಂತ ಅಂಕೋ ಓಕೆ ಬೋರ್ಡ್ ಇತ್ತುಂಡ ದಿಶಾಕ್ಕ ಬೋರ್ಡ್ ಇತ್ತುಂಡ ಸಿಂಪಲ್ 21-22 ಯಾನ್ ರೆಡಿ ಇಲ್ಲ ಅಂಡ ಯಾನ್ ಏನು ಗೊತ್ತಾ ಪವನ್ ಐ ವಿಲ್ ಟೆಲ್ ಯು ದ ರೀಸನ್ ಬಿಕಾಸ್ ಯಾನ್ ಐ ಡೋಂಟ್ ನೋ ಪೊಲಿಟಿಕಲಿ ಪನೋಲ್ಯ ಗೊರ್ಚ ಅಂತ ಹೆಂಗೆ ಗೊತ್ತುಜಿ ಬಟ್ ಎನ್ನ ಮನಸ್ಸಿಗೆ ಬರ್ತೀನಿ ನಾನು ತಂದು ಹುಡುಕಿನ ಹೆಂಗೆ ಕೊಂಚ ಮಲ್ಲ ಅಭ್ಯಾಸ ಅವೇ ಐ ಸಪೋರ್ಟ್ ಮೈ ಗವರ್ಮೆಂಟ್. ಸೊ ಮೈ ಗವರ್ಮೆಂಟ್ ಸೆಡ್ ರೆಡ್ ಬೋರ್ಡ್ 2 kids only. I support them. ಅಂಚ ಐಕಾನ್ ಮಂಚಿ ಗವರ್ಮೆಂಟ್ ಆಕ್ಚುಲಿ ಅದು ಬಂದಿತ್ತು ಅದು ರೆಡ್ ಬೋರ್ಡ್ ಮೂಜಿನತ್ತ ಬೋಡೆ ಬೋರ್ಡ್ ಹೌದು ಇನ್ನ ಕಾಮೆಂಟ್ ಮಾಡಿ ನಾನು ಅದು ತೂಕ ವಿಲ್ ವೇಟ್ ಈ ವಿಡಿಯೋ ರಿಲೀಸ್ ಆಗಬೇಕ ತೂಕ ಒಲ್ಲ ಯಂ ಪಾತೇರ್ನ ತೂದು ಒಲ್ಲ ಗವರ್ಮೆಂಟ್ ದಕಲ್ ಮೈಂಡ್ ಚೇಂಜ್ ಮಾಡ್ತಾರೆ. ಗವರ್ಮೆಂಟ್ ದಕಲ್ ಗೊತ್ತುಜಿ ಸಂತೋಷ್ ಅಣ್ಣ ಸ್ಪೆಷಲ್ ಶ್ವೇತಕ್ಕನ ಮೈಂಡ್ ಚೇಂಜ್ ಆಯರ್ಲ ಆವ್. ಸೊ ವಿಲ್ ತದವಂತೆ ಹೋಪ್ ಫಾರ್ ದ ಬೆಸ್ಟ್. ಬೇಗ ರಿಲೀಸ್ ಆವ ತೂಕ ಹೆಚ್ಚಿನ ಮೂವಿ. Okay, so moving on to the next question. So next question but Dada Panda. Okay. So Mr. Kundar so our Kender Shwetakkana life 5 important people other than ಫ್ಯಾಮಿಲಿ ಆಫ್ ಕೋರ್ಸ್ ಮಾತಾಡಕ್ಕೆ ಇಂಪಾರ್ಟೆಂಟ್ ಹೋಗ್ಬಿಡೆ. ಅಮ್ಮ ಒಂದು ಪೇರು ಕಂಡನಿ ರಡ್ಡು ಜೋಕುಲು ಅದೇನು ಹ್ಯಾಂಡ್ ಅದ ನಾಲ ಆಂಡಿ. ಸೊ ಇಟ್ಸ್ ವೆರಿ ಈಸಿ. ಸೊ ಫ್ಯಾಮಿಲಿನ ಬಿಡ್ದು ಎಕ್ಸ್ಕ್ಲೂಡಿಂಗ್ ಫ್ಯಾಮಿಲಿ ಏರ್ 5 ಇಂಪಾರ್ಟೆಂಟ್ ಜನಕ್ಕಲು ಈರ್ನ ಲೈಫ್ 5 ಎಸ್ 5 ಫ್ಯಾಮಿಲಿ ಆಫ್ ಕೋರ್ಸ್ ಐ ನೋ ಇಟ್ ಫ್ಯಾಮಿಲಿ ಬಿಡ್ ಆಫ್ ಕೋರ್ಸ್ ಲೈಕ್ ಫ್ರೆಂಡ್ಸ್ ತೋ ಮಸ್ತ್ ಜನ ಉಳ್ಳದು ಬಟ್ ಲೈಕ್ ಇಂಪಾರ್ಟೆಂಟ್ ಫ್ರೆಂಡ್ಸ್ ಯಾನ್ ಮಸ್ತ್ in the life with the ups and downs and daily path in Manchinda. There are few people whom I can select. Of course Disha, Vijeta and then Lakshmi ma'am and I also have few like Anusha, Ashwini, Jyoti. Then if I have to take some brother suggestion, he's not my family but Kiran Anna of course. So these people. Kiran Anna pannaga onchi nenapande ini t-shirt paardaru. Ha. ಆಯ್ತಾ ಬಗ್ಗೆ Okay, when I say Kiran Anna, I am very happy to introduce Dapanagar. The Kiran Spantina onji brand release atin already. So t-shirts to oli Rajjanala t-shirts launch mandiri and engottu jarna this was a surprise for me yaar paardini but yan yes of course the Kiran's yan is a part. I am a brand ambassador and I promote their t-shirt. So aw matra mast undu bags undu mast products undu. So Kiran Anna is like family. He's like a big brother. So I must help mantade like idavettunalla and so list mast malla undu but selected I'm telling all these people are most important. ಯಾಪಲದಲ್ಲ ಅಡ್ವೈಸ್ ಬೋಡಿತ್ತು ನಂದ ಕಿರಣ್ so are ಕಿರಣ್ ಒಂದು ಇಂಜಿನ್ ಚಾಂಡ್ ಕಿರಣ್ ದಾದಾಂಪುಗ ಚಾಂಡ್ so next time you actually yani gift padum by the jeevanage the Kiran's the t-shirt so you're lucky. Next time show one panaga you need to wear the Kiran's and panodire show size correct mata fit and yes, excellent. Next shirt definitely I'll wear the Kiran t-shirt brand da t-shirt. Yes. So yes Shwetakka Santosh Anna so ಒಂಜಾತ props ಕೊಡ್ತೆ ದಾದಪಣ್ಣ paper ಕೊಡ್ತೆ marker ಕೊಡ್ತೆ paper ಕೊಡ್ತೆ marker ಕೊಡ್ತೆ simple and task actually
So basically ದಾದಾಪುನ್ ಪಂಡ ಒಂಜಾತ್ ಕ್ವೆಶ್ಚನ್ಸ್ ರಡ್ಜನಕ್ಲ ಕೇನುವೆ ಸಿಮಿಲರ್ ಕ್ವೆಶ್ಚನ್. ಫಾರ್ ಎಕ್ಸಾಂಪಲ್ ಫೇವ್ರೆಟ್ ಕಲರ್ ಒಂದು ಕೇನುವೆ. ಸೊ ಫೇವ್ರೆಟ್ ಕಲರ್ ಒಂದು ಕೇನಾಗ ಶ್ವೇತಕ್ಕ 6ನ ಪೇಪರ್ಡ್ ಸಂತೋಷ್ ಅಣ್ಣನ ಫೇವ್ರೆಟ್ ಕಲರ್ ಬರೆಯೋಡು, ಸಂತೋಷ್ ಅಣ್ಣ 6ನ ಪೇಪರ್ಡ್ ಶ್ವೇತಕ್ಕನ ಫೇವ್ರೆಟ್ ಕಲರ್ ಬರೆಯೋಡು. If it's right, then they'll get a point. If it's wrong, they'll get nothing. So basically ಈ ಪಾಯಿಂಟ್ಸ್ ಪೂರ ಟೋಟಲ್ ಮಾಡ್ತದೆ ಲಾಸ್ಟ್ಗೆ ಏರ್ ಔಟ್ ಆಪೇರು ಅಕ್ಲೆಗೆ ಒಂಜಿ ಮಲ್ಲ ಸಮಸ್ಯೆ ಬರ್ರಂಡ. ಆಕ್ಚುಲಿ ಸಮಸ್ಯೆ ಅಂದೆ ಬನಲ್ಲಿ. ಸೊ ಮಲ್ಲ ಒಂಜಿ ಡೇರ್ ಕೊರ್ಪಾಯನ್ ಅವು ಡೇರ್ ದಾದಂದು ಬೊಕ್ಕ ತೂಕ ಏರ್ ಔಟ್ ಆಪೇರು ಒಂದು ಬೊಕ್ಕ ತೂಕ. ವಿನಾಯನಕ್ಲೆಗೆ ಚೊಂಬು ಬಾಬುನ ಬಿಂಬುಳಿಂದ ಬಂದಿದೆ ನಮ್ಮ ಪವರ್ ಹೌಸ್ನ ಕಾಪಿ ಹಾಕ್ತು ಆರ್ವಿನ್ ಕಾಪಿರೇಟ್ ಮಾಡಿ ಅಂದೆ ಕಾಪಿರೇಟ್ ಮಾಡಿಡ ಬಂದ್ಬಿಡು ಬಾಬುನ ಬಿಂಬುಳಿ. ಸೊ ಬೇಸಿಕಲಿ ಅರ್ಥ ಮಾಡದೆ. ಸೊ ಫೇವ್ರೆಟ್ ಕಲರ್ ಏರ್ ನಮ್ಮನ್ನ ಈರ್ 6ನ ಬರೆಯೋಡು ಆರೇನ ಕ್ರಿಸ್ ಕ್ರಾಸ್ ಕ್ವೆಶ್ಚನ್ಸ್. ಸೊ ಬೇಸಿಕಲಿ we'll start the session with the first question. ರೆಡಿ ಆತೆ? ಯಾ. ಸೊ ಸಂತೋಷನ ರೆಡಿ ಆಗ್ತಾರೆ, ಶ್ವೇತಕ ರೆಡಿ ಆಗ್ತಾರೆ. ಯಾನ್ ಕ್ವೆಶ್ಚನ್ All the best to ಭಯಂಕರ me. ರೆಡಿ ಆತೆ. All the best to me. So first question of this session, Chidikana. Okay. So yeah, the first question of this session, Yes. the same question, favorite color. Oh. That's what. Keep it inside. Okay. So the next question, birthday, date. Date, okay, and day. This is one. Whoa. Yes. I'm Okay. gonna take this prize anyways. No way. Very best friend's name. Onji friend na. This is tough. This is tough. ಸಂತೋಷನ ಥಿಂಕ್ ಮಾಡ್ತಂದಿಲ್ಲ ಏರ ಬರೆಯೋಡು ಬೆಸ್ಟ್ ಫ್ರೆಂಡ್. ಓಕೆ, ಸೊ ನೆಕ್ಸ್ಟ್ ಕ್ವೆಶ್ಚನ್, ಸ್ಕೂಲ್ ಹೋಗ್ಬೋತೆ ಆಯ್ತಾ ಪುದರ್? He told me, I forgot. Oh God. The school name I forgot. I'm just leaving blank. He told me. ಅವ್ರು ಊರ್ದ ಪುದರ್ ಬರೆ. Alpan is. ಓಕೆ, ಸೊ ದ ನೆಕ್ಸ್ಟ್ ಕ್ವೆಶ್ಚನ್, ನಾನ್ ವೆಜ್ ಇಷ್ಟ ಆಯ್ನ ಚಿತ್ತಿನ ಒಂಜಿ ತಿಂಡಿ. Yeah, dish. Any food, any Curry. dish, yeah, dish. Yeah, done with the 5 questions. Fine, yes. So 5 questions ನಮ್ಮ ಇತ್ತ ಆನ್ಸರ್ಸ್ ಅನ್ನು ರಿವೀಲ್ ಮಾಡ್ಕೊಂಡು ಚಿತ್ತನ ಕೊಟ್ಟು. ಸೊ ಶ್ವೇತಕ್ಕ ಎಕ್ಸ್ಚೇಂಜ್ ಮಾಡ್ತಾನ್ಲೆ Okay. ಇಂಚಿ ಕೊರ್ಲೆ Okay. ನೇರ ಬರ್ತಾನೆ. ಸೊ ಫಸ್ಟ್ ಇತ್ತ ಶ್ವೇತಕ್ಕ ಸಂತೋಷ್ ಅಣ್ಣನ ಬರೆತಿನ ಚಿತ್ತಿನ ಆನ್ಸರ್ಸ್ ಮೂಲುಂಡು. ಸೊ ಸಂತೋಷ್ ಅಣ್ಣ ಫೇವ್ರೆಟ್ ಕಲರ್ ಇರ್ನ ಬ್ಲಾಕ್ ಅಂತ ಬಂತೆ. ಸೊ ಕರೆಕ್ಟ್? ಓಕೆ, ಶ್ವೇತಕ್ಕ ಗೆಟ್ಸ್ 1 ಪಾಯಿಂಟ್. Yeah. ಈರ್ನ ಬರ್ತ್ ಡೇಟ್ ಅಂಡ್ ಬರ್ತ್ ಡೇ July 9th ವೆಡ್ನೆಸ್ಡೇ ಅಂತ ಬಂತೆ. ಕರೆಕ್ಟ್? ಓಕೆ, Yay! ಶ್ವೇತಕ್ಕ ಗೆಟ್ಸ್ 2 ಪಾಯಿಂಟ್. ಸೊ ನೆಕ್ಸ್ಟ್ ಬೆಸ್ಟ್ ಫ್ರೆಂಡ್ ಸಂತೋಷ್ ಅಣ್ಣನ ಪಚ್ಚು ಅಂತ ಬಂತೆ. ಕರೆಕ್ಟ್? Hey, ಸೊ good. ಶ್ವೇತಕ್ಕ ಗೆಟ್ಸ್ 3 ಪಾಯಿಂಟ್ಸ್. ಸ್ಕೂಲ್ ಒಂದು ಕೇಂದ್ರ ಎರ್ಮಾಲ್ ಅಂತ ಬರುತ್ತೆ. ಕರೆಕ್ಟ್? ಆಕ್ಚುಲಿ ಎರ್ಮಾಲ್ ಅವು ಗವರ್ಮೆಂಟ್ ಸ್ಕೂಲ್. I School forgot Pudar we were Yarmal. in government school. Atte, so Shvetaka loses 1 point. Yarmal I can't give points. So basically Shvetaka get 3 points udale. So non-veg favorite dish ಒಂದು ಕೇಂದ್ರ. So fish fry ಇಂದ ಬಂತೆ. ಕರೆಕ್ಟ್? ಫಿಶ್ ಫ್ರೈ ಯಾಪಲ ಬೋರ್ಡ್. ಯಾಪಲ್ಲ ಕುಡ್ಲದ fish fry. So yeah, Shvetaka gets 4 point out of 5. So it is Thanks. Santosh Thanks. and answers. Oh, ittene winner celebration. Okay, itte Shvetaka favorite color Santosh red and banondalla. Correct? Yes. Red. 100%. So 1 point. So birth date and birthday Santosh Annana. Second and Monday ಎಂದು banondalla. Second is okay. Monday is wrong. Shvetakana Monday atta. Tuesday. Tuesday. And he knows it very well. He'll always say Tuesday pudide ancha jaasti lade manponu. Okay, so 1 point pondu. So Santosh Anna gets 1 point. Okay. So Shvetakana best friend Disha and banondalla. No, sorry. Disha is my sister. Ashwini is my friend. Okay. ಆಕ್ಚುಲಿ ಬರೇರೆ ಇತ್ತ ಅಶ್ವಿನಿ ನೆನಪುದಾರೆ ಶಬಕ Because Disha sister. Sister. Yeah, Ante tattane so- Malat. So Santosh Anna still in 1 point. So Good. Shvetakana school
ವಿದ್ಯಾದಾಯಿನಿ ಇಂದು ಬರುತ್ತೆ. ಪರ್ಫೆಕ್ಟ್. ವಿದ್ಯಾದಾಯಿನಿ. ಓಕೆ ರೈಟ್. ಶ್ವೇತಕ್ಕನ ಫೇವರೇಟ್ ನಾನ್ ವೆಜ್ ಡಿಶ್ ಪ್ರಾನ್ಸ್ ಪಂಡ ಎಟ್ಟಿ ಇಂದು ಬರುತ್ತೆ. 100%. ಕರೆಕ್ಟಾ? Yes. ಸೊ ಇಂಚಿಡಿ ಎಟ್ಟಿ ಅಂಚಿಡು Fish ಫಿಶ್ ಫ್ರೈ ಮ್ಯಾಚ್ ಆവുന്നുണ്ട്. Ah. ಸೊ ಬೇಸಿಕಲಿ ವಿನ್ನರ್ ಏರೆಂದು ಕ್ಲಿಯರ್ ಕಟ್ ಅದು ದಾಲ ಉಂಡೆ ಮಾಲೆ ಪೂರ. ಸೊ ವಿನ್ನರ್ ಶ್ವೇತಕ್ಕ ಅರೆಗ್ ದಾಲ ತಿಕ್ಕೊಂದಿಜ್ಜಿ. ದಾಲ ಸೊ ಇಪ್ಪನೆಗ ಔಟ್ ಆತಿನ ಅಂಚಿತ್ತಿನ ಸಂತೋಷ್ ಅಣ್ಣಾಗ ಒಂದು ಸೂಪರ್ ಆಯ್ನ ಅಂಚಿತ್ತಿನ ಡೇರ್ ಕೊರೊಂದಿಲ್ಲ. ಸೊ ಡೇರ್ ದ ಸೆಟ್ ಅಪ್ ದೊಟ್ಟಿಗೆ ನೆಕ್ಸ್ಟ್ ಫ್ರೇಮ್ ಇಡ್ ಬರ್ತದೆ. ಸೊ ಅಂಟಿಲ್ ದೆನ್ ಒಂದು ಮಾತು ಕ್ಲಿಯರ್ ಮಾಡ್ಕೊಡು. ಸೊ ಎಸ್ ವಂಡರ್ಫುಲ್ ಡೇರ್ ದೊಟ್ಟಿಗೆ ಪಿರಬ ಇದೆ. ಸೊ ಡೇರ್ ದಾದ ಪಂದ್ ನಿಕ್ಲೆ ಗೊತ್ತಾವು ದಾದ ತೋಜೊಂದುಂಡು. ಸೊ ಲೆಮನ್ಸ್ ಒಂದು ಡೇರ್ ಕೊರ್ರೆಲ್ಲ ಒಂದು ರೀಸನ್ ಉಂಡು ಆಕ್ಚುಲಿ. ರೀಸನ್ ದಾದ ಪಂಡ ಮದ್ಮೆ ಏನ ಸ್ಟಾರ್ಟಿಂಗ್ ಇಡು ಕ್ಯಾಂಪ ನೋಡಿ ಶ್ವೇತಕ್ಕ ಬಂತ. ಶ್ವೇತಕ್ಕ ಲೈಕ್ ಮಾತನಾಲ ಮದಿಮೆನಾಗ ಒಂಚ ಅವು ಮದಿಮೆನ ಸ್ಟಾರ್ಟಿಂಗ್ ನಮ್ಮ ಮನಸ್ ಮನ್ಪನಾಗ ಬಾಯ್ ಕೊರ್ರೆಗೆ ಒಪ್ಪುನ ಅದೇ ಹಸ್ಬೆಂಡ್ ಅಂಡ್ ವೈಫ್ ಕೈಂಡ್ ಆಫ್. ಸೊ ಮೂಲೆ ಏನಾದಿತ್ತು ಪನಾಗ ಮೇರೆ ಇಂಕ ಚಿಕನ್ ಕೊರಿಯರ್ ಸೊ ಮೇರೆಗೊಂಚೂರು ಇಂಕೊಂಜಿ ಕೀಟ್ಲೆ ಮನು ನನ್ನ ಭಯಂಕರ ಖುಷಿ. ಸೊ ಯಾನಾರಿಗೆ ಉಪ್ಪಡ್ ಬೈಕ್ ದಿತ್ತಿ. ಸೊ ಇನಿ ಯಾರಿಗೆ ಅವೇ ಕೈಂಡ್ ಆಫ್ ಲೈಕ್ ಲೆಮನ್ ತಿಂದು ತಿಕ್ಕೊಂಡು ಐ ಆಮ್ ವೆರಿ ಹ್ಯಾಪಿ. ಸೇಮ್ ಡೇರ್ ಒಂತ ರಿಪೀಟ್ ಮಲ್ಪಗ ಅಂದ್ ಎನ್ನದು. ಸೊ ಇತ್ತ ಲೆಮನ್ ಉಂಡು ಸಂತೋಷ್ ಅಣ್ಣೆ ಔಟ್ ಆಗ್ತಾರೆ ಚಾಲೆಂಜ್. ಸೊ ಸಂತೋಷ್ ಅಣ್ಣೆ ಈ ಲೆಮನ್ ಜಾಸ್ತಿ ದಾಲ ಬಡ್ಚಿ ಇಂಕೊಂಜಿ 4 ಪೀಸ್ ತಿನ್ನಾಡು. 4 ಪೀಸ್ ಯಾ ಓಕೆ ಸಂತೋಷ್ ಅಣ್ಣ ರೆಡಿ ಅದ? Yes. 4 ಪೀಸ್ ತಿನ್ನಲ್ಲ ಅದ? ನಾಳೆ 9 ಮಲ್ಪಗ ನಮೀನಿ ಓಕೆ 4 ಪೀಸ್ ತಿನ್ನಾಡು. ಸೊ Come on, yes. ಚೇರ್ ಮಲ್ಪರ Cheer girls in Jermolu, ಚೇರ್ ಗರ್ಲ್ಸ್ ವೈಫ್. ಸೊ and your time starts. The time is aram se tinle but still 30 seconds to like complete malpara tule panondu. Your time starts in 3 2 1 and start. Kapu javin tuwala. Oh my god. Oh. Yak. Ar tilpura tune genku. Seriously avu undu orange atte. Lime out. I know. What? Crazy. Look at this. ಇಡಿ ಯಾರು ಪುಂಟಿದ್ದು ತಿಂದ್ರವನ್ ಯಾರು ಇಡಿ ತಿನ್ನೋದಿಲ್ಲ. ಇಡ್ಡಿ ಖಾಲಿ ಏ ಮೇರೆ ಮನಸ್ಸೆ ಮಂತಿ ಜರ ಅಂದೆ. What? Like are you serious? ಇಂಕ ಮೊಲು ನೀರು ಬರುತ್ತೆ actually. Oh my god. Anyway, this is something different and fun. ಮದ್ಮೆದ ಟೈಮ್ ಆತಿನ ಒಂದು ರೀಕಾಲ್ ಒಂದು ಸ್ಟ್ರಾಂಗ್ ಇಡು. ಆತ ತಿನ್ನೋಡು ನಿಜ್ಜಿ why are you taking so much stress bocci? Shabash. Avali. So yes, a huge round of applause. So yes, moving to the next session of this wonderful episode, that is Dadala Panle Niglai Gurtina. Ha, nice name. Dadala Panle Niglai Niglai Gurtina. Okay, so ಒಂದು ಸೆಷನ್ ದ ಬಗ್ಗೆ ಪನೋಡ ಅಂತ ಒಂಜಾತ್ ದಾದಾ ಪನೋಚ್ ಎಂಕ್ಲೆ ಗುರ್ತಿನ ಕೇಳಿ ಬಗ್ಗೆ ದಾದಲ ಪನ್ಲೆ. ಓಕೆ ಸೊ ಒಂದು ಸೆಷನ್ ದ ಬಗ್ಗೆ ಪನೋಡ ಅಂತ ಒಂಜಾತ್ ಡೈಲಾಗ್ಸ್ ಅನ್ ಕೊರ್ಪೆ. ಸೊ ಬೇಸಿಕಲಿ ಹಿಂದಿ ಡೈಲಾಗ್ ಅನ್ ಕೊರ್ಪೆ. ಆ ಹಿಂದಿ ಡೈಲಾಗ್ ಅನ್ನು ತುಳುಕ್ ಕನ್ವರ್ಟ್ ಮಾಡ್ಕೊಡು. ಈ ಒಂದು ಟಾಸ್ಕ್ ನಾನು ಸಂತೋಷ್ ಅಣ್ಣ ಕೊರ್ಪೆ. ಹಿಂದಿ ಡೈಲಾಗ್ ತುಳುಕ್ ಕನ್ವರ್ಟ್ ಮಾಡ್ಕೊಡು ವಿತ್ ದ ಸೇಮ್ ಆಕ್ಸೆಂಟ್. Oh, yan hindi du panood ಆಗ್ತಿರೋದು. ಇಜ್ಜಿ ಯಾನ್ ಹಿಂದಿ ಬಂತ ಇರು ತುಳುಟ್ ಪನೋಡು. ಅಡಿನ ಪಕ್ಕ ಮ್ಯಾನೇಜ್ ಮಾಡ್ತಾರೆ ಹೋಯ್ ಐ ಜಿ because you are in the show. ಜೀವನ್. Yeah, okay. So ಹಿಂದಿ ದ ಡೈಲಾಗ್ ಬಾರಿ ಫೇಮಸ್ ಡೈಲಾಗ್ ಅಮಿತಾಬ್ ಬಚ್ಚನ್. Oh wow. रिश्ते में तो हम तुम्हारे बाप लगते हैं. नाम है शहनशाह. हाय. ಸುಮ್ಮನೆ ಇರ್ತಾರೆ ತುಳುಟ್ಟು ಪನೋಡು. Acting. Actually ಅಲ್ಲ ಇನ್ನೊಂದಿಲ್ಲ ದಾದವು. रिश्ते में हम तुम्हारे बाप ಸಂಬಂಧಡು ಯಾನ್ ನಿನ್ನ ಅಮ್ಮೆ. ಏ ಇದೇ ಗಟ್ಟಿ ಮಾರ ಅದೇ kind of. ಏ ಯಾನೇ ನಿನ್ನ ಅಮ್ಮೇರಿಯ ನಾಮೇ ಅವನೇ ಇದಕ್ಕಂತ ಎನ್ನ ಪುದರ್ ಶಹನ್ಶಾ ಒಂದೊಂದು ಜೀ ಕಟ್. Yeah. So RR style different. Shabash. I'm proud of you. Acting ಮನ್ಕೊಳಿತೀನಿ ಮೇರೆ. Yeah. Leveled vibe. ಇತ್ತೆ ಆರದು ಯಾ. ಹಾ. Okay. Now it's your turn. So ದಾದ ಪಂಡ ತುಳು ಡೈಲಾಗ್ ಕೊರ್ಪೆ. ಆ ಡೈಲಾಗ್ ಅನ್ನು ಇಂಗ್ಲಿಷ್ ಇಡ್ಬ. ಅವಳ ಇಂಗ್ಲಿಷ್ ನಾರ್ಮಲ್ ಇಂಗ್ಲಿಷ್ ಆಯ್ತು ಬಟ್ಲರ್ ಇಂಗ್ಲಿಷ್ ಸ್ಕೂಲ್ ಬರ ಪಾತಿರೊಂದಿತ್ತ ವಾಟ್ಯ ಕಮ್ಮಿ ವೇರಿಯ ಒಯ್ಯ ಓಕೆ ನಮ್ಮ ಮರ್ಯಾದೆ ನಮ್ಮನೆ ಸೊ ಯಾ ಆ ಇಂಗ್ಲಿಷ್ ಇರ್ಪ ನೋಡು ತುಳುತ್ತ ಡೈಲಾಗ್ ಬರ್ತದಾದ ಪಂಡ ಸೇಮ್ ಡೈಲಾಗ್ ಕೊರ್ಪೆ ಎನ್ನ ಫೇವ್ರೆಟ್ ಪರ್ಸನಲ್ ಫೇವ್ರೆಟ್
ಎರೆಗಾವೆ ಕಿರಿಕಿರಿ ಒಂದು ರಗಾಳೆಂಚಿ ಕೆತ್ತುನು ಕೊರ್ಪು ಕೆತ್ತುನು ಕೊರ್ಪು. ಎನ್ನ ಫೇವರೇಟ್ ಅದು. Waterman kirikiri, who cares? Wait, let me think. What can ಎರೆಗಾವಿಯ ಕಿರಿಕಿರಿ ಒಂದು ರಗಾಲೆಜ್ಜಿ ಕೆತ್ತನು ಕೊರ್ಪುಂಡು ಎಂಚ ಬಂದಿನಿ ದಾಲ ಟಿಪ್ಸ್ ಉಂಡೆ ಎಂಚ ಬಂದಿನಿ ಹೂ ಫಾರ್ ಓರಿಂಗೆ ಕಿರಿಕಿರಿ ಹೂ ಫಾರ್ ಓರಿಂಗೆ ಕಿರಿಕಿರಿ ದಿಸ್ ಇಸ್ ರಗಾಲೆಜ್ಜಿ ಕೆತ್ತಿಂಗ್ ಕಾರ್ಪಿನ್ ಓಕೆ ಡನ್. ಸೊ ಇನಿದ ಗೆಸ್ಟ್ ನಮ್ಮ ಶ್ವೇತಕ ಅಂಚನೆ ಸಂತೋಷ್ ಅಣ್ಣನೊಟ್ಟಿಗೆ ಮಸ್ತ್ ಫನ್ ಮಸ್ತ್ ಗಮ್ಮತ್ ಮಸ್ತ್ ಮರ್ಲಗಟ್ಟಿ ಆಕ್ಚುಲಿ ಎಂಚಾಂಡ್ ಐ ಹೋಪ್ ನಿಕಲ ಮೋನೆಡೆ ಗೊತ್ತಾಂದುಂಟು. ಸೊ to all the viewers, so that was a fun episode of Bite to Coffee with VJ Jeevan. Do like, do share and subscribe my channel. So next episode dottige ಹೊಸತ್ತು guest ನೊಟ್ಟಿಗೆ ಕುಡೋರ ಬರ್ತಾ. Until then, this is VJ Jeevan Kotiyan signing off. Thank you so much.